ಎಲ್ಲ ಯಾನು ಉಪ್ಪಿನಂಗಡಿಗೆ ಬರೋದಿಲ್ಲ. ಉಪ್ಪಿನಂಗಡಿ ಡಿಂಗು ಹೋಸ್ಟಿಂಗ್ ನಾನು ಪನೋಡಿತ್ತಂಡು ಅಂಬ ಒಂಜ ಅಂಬ ಟೂಜ ಅಂಬ ಪತ್ತುಂಡಲ್ಲ ಕಾಮಿಡಿ ಏನು ಶೋಕ್ ಪನ್ಪಲ್ಲಿ ಅಕ್ಲಿಗೆ ಪ್ರೈಸ್ ಕೊರ್ಪಯ್ಯ ನಾವತ ಉಂಚೆದನಿಗೆ ಇಂಚಿನ ఒక ಜೈದರಶೆ ಆವತ ಎಸ್ Bawan sir, bow two sir, bow two sir, three sir, bow. Control. ಯಾನೊಂಜಿ ಟಂಗ್ ಟ್ವಿಸ್ಟರ್ ಕೊರ್ಪೆ. ಟಂಗ್ ಟ್ವಿಸ್ಟರ್ ಫಾರ್ ಎಕ್ಸಾಂಪಲ್ ಒಂಜಿ ಪನ್ನೋಡು ಪಂಡಾಂಡ ತಿನ್ಪುನ ಎನ್ನ ಕೈಡಿ ತಿನ್ಪುನ ತೋಜು ನೀರಿಗೆ ತಾರಿಕೇರಿ ಏರಿ ಮೇಲೆ ಮೂರು ಕರಿ ಹಾಯ್ ಹಲೋ ನಮಸ್ಕಾರ ಮಾತಿರೆಗ್ಲಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಾಸ್ತೂರು ಟಾಕ್ಸ್. ಸೊ ಇನ್ನಿತ ವ್ಲಾಗ್ ಆತ ಕೋಡ್ದ ವ್ಲಾಗ್ ನಿಕಲ್ ತೂತಾರೆ ನಾ ಹೋಸ್ಟಿಂಗ್ ದ ವ್ಲಾಗ್ ಆಯ್ತಾ ಅರ್ಧ ಪಾರ್ಟ್ ದ ವ್ಲಾಗ್ ಇನಿ ಬರ್ಪುಂಡು ಬೊಕದಾದ ಪಂಡ ಯಾನು ಇಂಟ್ರ ಕೊರ್ರೆ ಉದ್ದೇಶ ಪಂಡ ಎಲ್ಲ ಯಾನು ಉಪ್ಪಿನಂಗಡಿಗೆ ಬರೋದಿಲ್ಲ. ಉಪ್ಪಿನಂಗಡಿ ಡಿಂಗು ಹೋಸ್ಟಿಂಗ್ ನಾನು ಪನೋಡಿತ್ತಂಡು ಎರಾಂಡ್ಲ ಉಪ್ಪಿನಂಗಡಿ ಇತ್ತಂಡು ತಿಕ್ಕಲೆ ಯಾನು ಉಪ್ಪಿನಂಗಡಿಗೆ 7 ಗಂಟೆಗೆ ರೀಚ್ ಆಪೆ ಕಾಕಲ್ ಕ್ಲೈಂಟ್ ನಕಲ ಪಂಚ ಉಲಾಯ್ ಪೋಡಿಗೆ ಎಕ್ಸಾಕ್ಟ್ ಲೊಕೇಶನ್ ಗೊತ್ತುಚ್ಚಿ ಅಲ್ಲದೊಂದು ಪರಿವರ್ಪೆ ಪಂತೀರು. ಸೊ ತುಕ ಎರಾಂಡ್ ನಮ್ಮ ಸಬ್ಸ್ಕ್ರೈಬರ್ ತಿಕ್ಕೋರಪ್ಪ ಅಂದ್ರೆ ಮೆಹಂದಿದ ಈವೆಂಟ್ ಮದುಮೆ ಮೇ ಬಿ ಅಂದ್ ಮದುಮೆ. ಸೊ ನಿಗ್ಲಿಗೆ ಇಷ್ಟ ಆತನ ಪಂದಿನ ಕೋಡದ ವ್ಲಾಗ್ ನಿಕ್ಲು ಮಸ್ತ್ ಅನ್ಸದ್ ಲೈಕ್ ಮಂದರು ಕಮೆಂಟ್ಲ ಮಂದರು ಅವು ಹೋಸ್ಟಿಂಗ್ ದ ಒಂಜಿ ಎಲ್ಲಿ ತುಣುಕು ಪಂದಲ್ಲಿ ನನ್ನ ನೆಕ್ಸ್ಟ್ ಟ್ರೈ ಮನ್ಪೇನು ಎಲ್ಲದ ಡೌಟ್ ಕ್ಯಾಪ್ಚರ್ ಮನ್ಪೇರೆ ಆಪ್ ಅಂತೂ ಕೈರಾಡ್ ಲಿಂಕ್ ತಿಕ್ಕೊಂಡು ಅಲ್ಪ ವಿಡಿಯೋ ಮನ್ಪೇರೆ ಪನ್ಪೆ. ಎಸ್ ನಾನು ನಿಖಿಲ್ ನೆಕ್ಸ್ಟ್ ಹೋಸ್ಟಿಂಗ್ ದ ವ್ಲಾಗ್ ತಿಳಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ನಿಖಿಲ್ನ ಮದುವೆದ ಫಂಕ್ಷನ್ ಅತ್ತನ ಮೆಹಂದಿ ಫಂಕ್ಷನ್ ಆ್ಯನಿವರ್ಸರಿ ಫಂಕ್ಷನ್ ಬರ್ತ್ಡೇ ಇವೆಂಟ್ ಮದ್ದನೆಲ್ಲ ಇತ್ತಂಡ ಎಂಕ್ ಪಲ್ಲೆ ಹೋಸ್ಟಿಂಗ್ ನಲ್ಲ ಇತ್ತನ ಮನ್ಪೇರತ್ತನ ಹೆಂಗ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ನಂಬರ್ ಡಿಸ್ಕ್ರಿಪ್ಷನ್ ಉಂಡು ಐ ಕಾಲ್ ಮಂತದ್ದು ಪಂಡಾಂಡು ಏಪ ಈವೆಂಟ್ ದಾದೆಂಚಿನ ಪಂದದು ನಿಕ್ಲ ಪ್ರೋಗ್ರಾಮನ್ನು ಎಡ್ಡೆಡ್ ಮಂತು ಕೊರ್ಪುನಂಚಿನ ಜವಾಬ್ದಾರಿ ಎನ್ನ ಮಂತು ಕೊರ್ಪೆಲ ಯಾನು. ಎಸ್ ನನಗೆ ವ್ಲಾಗ್ ತಲೆ PUC ಬೊಕ್ಕದ ಬೇಲೆಗೆ ಪೋಂದಿಪ್ಪುನ ಮಾತೆರ್ಲ ಮಿತ್ತು ಬರೋಡು ಬಲೆ ಇದು ತೂಂಡ ಹಾಪುಜಿ ನಿಕ್ಲಿ ಬರ್ಪಂಡ ಎಕಡೆ ಪಂತಾರೆ ಯಾವ ಬಲೆ ಆರಪ್ಪಂಡ ಫಸ್ಟ್ ಸ್ಟ್ಯಾಂಡರ್ಡಾ ನಿಖಿಲ ಬರೋಡು ಆಮೇಲೆ ನಿಖಿಲ್ ಮತ್ತೆ ಲೆತ್ತೊಂದಿಲ್ಲ ಕಾಜಲಕ್ಕ ಬರೋಡು ನಿಖಿಲ ಹೋಯ್ತೊಂದು ಬಲೆ ಎರಳು ಉಳ್ಳೇರಾ ಮರ್ಯಾದೆ ಪುನಂಜಿ ಜಾವು ನಿಖಿಲ ಮಿತ್ತು ಡಿಪೆಂಡ್ ನಿಖಿಲ ಮರ್ಯಾದೆ ಬೋಂಡು ಬಲೆ ಪನ್ಪೆ ಆನ ಮಿತ್ತು ಬತ್ತಿ ಬೊಕ್ಕ ತಿರ್ತು ಜಪ್ಪರ್ ಇಜ್ಜಿ ಆವತ್ತಾ ಸಾಕ್ಷ್ಯ ದಾದ ಮಂತಂದುಲ್ಲ ಪನ್ಪನ ಯಾವ ಎಸ್ ಅಶ್ವಿತಾ ಟೀಚರ್ ಅನುಷಾ ವರ್ಕಿಂಗ್ Namrata software engineer, ಹಂಸವೇಣಿ ಬಿಕಾಮ್ ಕರಿಷ್ಮಾ ಬ್ಯಾಂಕರ್ ಕಾಜಲ್ ಲೆಕ್ಚರರ್ ದೀಪ್ತಿ ಡಿಗ್ರಿ ಕಂಪ್ಲೀಟ್ ಆಯ್ತು ವಿಶ್ವೇತ ಜಾಬ್ ಮಾಡೋರು. ಎಸ್ ಓಕೆ ಇತ ಗೇಮ್ ದಾದ ಪನ್ಪಂತ ಐರ್ದುಬು ನಿಕ್ಲ ಫೇವ್ರೆಟ್ ಆನಿಮಲ್ ಪಂಡಿಂಗ್ ಕೊರ ಪನ್ಲಿ ಡಾಗ್ Snake. Dog. ಅಂಕ ಆನಿಮಲಿಸ್ಟ್ ಇದ್ದೀವಲ್ಲ ಕೌ ಕ್ಯಾಟ್ ಡಾಗ್ ಕ್ಯಾಟ್ ನಾಯಿ ಬಚ್ಚಲ ಜಾಸ್ತಿ ನಾನು ಕೊಂಚ ಇಷ್ಟ ಅಣ್ಣ ಬುಸ್ ಬುಸ್ದ. ಎಸ್ ಇತ ಗೇಮ್ ದಾದ ಪನ್ಪಂಡ ನಿಗ್ಲಿಗೆ ಮಾತ್ರ ಟೇಬಲ್ಸ್ ಗೊತ್ತಿನತ ಮಗ್ಗಿ ಗೊತ್ತಿನತ. ಎಸ್ ಮಲ್ಲೆಜ್ಜಿ ದಾಲಾಬುಜ ಮಗ್ಗಿ ಒಂಜಿಂಚು ಮಗ್ಗಿ ಗೊತ್ತಿಜ 1 1 1 1 2 ಗೊತ್ತಿನದ. ಎಸ್ ಮೂಲು ಏರು ವಿನ್ನಾತಿರ ಪಂದ್ ಡಿಸೈಡ್ ಮನ್ಪೊಂಡು ಪುನಂಚಿನ ಹಕ್ಕಿ ಪುನು ನಿಕ್ಲ ಕೈಟ್ ಆ ಪವರ್ ಪುನ್ ನಿಕ್ಲ ಕೈಟ್ ಏರು ಶೋಕ್ ಪನ್ಪಲ್ಲಿ ಅಕ್ಲಿಗೆ ಪ್ರೈಸ್ ಕೊರ್ಪಯ್ಯ ನಾವತ ಉಂಚೆದನಿಗೆ ಇಂಚಿನ ఒక ಜೈದರಶೆ ಆವತ. ಎಸ್ ಓಕೆ ಮಗ್ಗಿ ಪನ್ಪರತ ಫಾರ್ ಎಕ್ಸಾಂಪಲ್ ಡಾಗ್ ಅತೆ ಬೌ ಒನ್ ಝ ಬೌ ಟೂ ಝ ಬೌ ತ್ರೀ ಝ ಬೌ ಯಾನ್ ಲೆಕ್ಕ ಮನ್ಪಯ್ಯ ನನ್ನ ಮಂಗೆ ಮನ್ಪರೆ ಕೊಡ್ಚಿ. ಎಸ್ ಈ ಮಿಡ್ದು ಬರಡ ಎಸ್ ಓಕೆ ಆವಡ್ ಸರಿ ಕೆವಿಕ್ ಪೋಯಲ್ಲೇ ಆರೆ ನಾ ಇರ್ದು ಸ್ನೇಕ್ ಇದ್ಲಾಗಿ ಮಲೇಜ್ ಓಕೆ ಓಲ್ ಹಾಕೊಂಡು ಎಂಕದ ಈಗ ಪ್ರೈಸ್ ಕೊನೋಣ ಬುಸ್ ಒನ್ ಝ ಬುಸ್
Bus 2 is a bus bus. Bus 3 is a bus bus bus. Bus 4 is a bus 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 bus. Bus 5 is a bus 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 bus. Bus 6 is a bus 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 bus. Bus 7 is a bus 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 bus. Bus 8 is a bus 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 bus. Bus 9 is a bus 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 bus. Bus 10 is a bus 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 bus. Bus 1 is a bus, bus 2 is a bus bus, bus 3 is a bus bus bus, bus 4 is a bus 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 bus, bus 5 is a bus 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 bus, bus 6 is a bus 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 bus, bus 7 is a bus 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 bus, bus 8 is a bus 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 bus, bus 9 is a bus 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 bus, bus 10 is a bus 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 bus. Bow ones are bow, bow twos are bow, bow, bow twos are bow, threes are bow, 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 bow. Control Gulnath, control. Bow ones are bow, bow twos are bow, bow, bow threes are bow, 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 bow fours are bow. Bow threes are bow, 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 bowಗೆ ಅನ್ಕೊಂಡು ಎಸ್ ಏನ ಅವತ್ತಜ್ಜಿ ಕೌ ಚೂಸ್ ಮಾಡ್ತೇನತೆ ಅಂಬಾ ಒಂಜ ಅಂಬಾ ಅಂಬಾ ಟೂಸ ಅಂಬಾ ಅಂಬಾ ಇರ್ಲಿಗೆ ಪಟುಂಡಲ್ಲ ಕಾಮಿಡಿ ಅಂಬಾ ತ್ರೀಸ ಅಂಬಾ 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 ಫೋರ್ಸ ಅಂಬಾ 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 ಫೈವ್ಸ ಅಂಬಾ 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 ಸಿಕ್ಸ ಅಂಬಾ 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 ಸೆವೆನ್ಸ ಅಂಬಾ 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 ಏಟ್ಸ ಅಂಬಾ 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 ನೈನ್ಸ ಅಂಬಾ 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 ಟೆನ್ಸ ಅಂಬಾ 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 ನಾನು ರಿಕ್ಷಾ ಲೋಕನಾಥ್ ಓನ್ ಬಿಸ್ನೆಸ್ ಭಗವಾನ್ ದಾಸ್ ಡ್ರೈವರ್ ರವಿ ಬಾರ್ ವೈಟರ್ ಓಕೆ ಗೇಮ್ ದಾದ ಪಂಡ ಯಾನೊಂಜಿ ಟಂಗ್ ಟ್ವಿಸ್ಟರ್ ಕೊರ್ಪೆ ಟಂಗ್ ಟ್ವಿಸ್ಟರ್ ಫಾರ್ ಎಕ್ಸಾಂಪಲ್ ಒಂಜಿ ಪನ್ನೋಡು ಪಂಡ ತಿನ್ಪುನಾರ ಎನ್ನ ಕಡೆ ತಿನ್ಪುನ ತೂಜು ನೀರಿಗೆ ಟಂಗ್ ಟ್ವಿಸ್ಟರ್ ಪಂಡ ಒಂಜಿ ಲೈನ್ ಇಪ್ಪುನ ಗಡಿ ಗಡಿ ಪನ್ನೋಡು ಫಾರ್ ಎಕ್ಸಾಂಪಲ್ ಪನ್ಪುನ ತರಿಕೆರೆ ಏರು ಮೇಲೆ ಮೂರು ಕರಿ ಕುರಿಮರಿ ಕರಮುರಿ ಏರು ಮೇಲೆ ಮೇಯುತ್ತಿತ್ತು ಅನ್ ಗಡಿ ಗಡಿ ಪಣ ತರಿಕೆರೆ ಏರು ಮೇಲೆ ಮೂರು ಕರಿ ಕುರಿಮರಿ ಕರಮುರಿ ಏರು ಮೇಲೆ ಮೇಯುತ್ತಿತ್ತು ತರಿಕೆರೆ ಏರು ಮೇಲೆ ಮೂರು ಕರಿ ಕುರಿಮರಿ ಕರಮುರಿ ಏರು ಮೇಲೆ ಮೇಯುತ್ತಿತ್ತು ಅಂತ ಪನ್ನೋಡು ಗೊತ್ತಾಂಡೆ ಚಾರಂಗುರಿಗೆ ಅತ್ತು ಯಾನಿಕ್ಲಿ ಬೇತ ಲೈನ್ ಕೊರ್ಪೆ ಜಾಸ್ತಿ ಪನ್ನೋಡು ಗ್ಯಾಪ್ ಕೊರ್ರೆಜ್ಜಿ ಪನೊಂದಿ ಪೋಡಿ ಏರು ಜಾಸ್ತಿ ಪನ್ ಪರ್ನಿಕ್ಲಿ ವಿನ್ ಆಪರ್ ಕೌಂಟ್ ಮನ್ ಪೋಡಿ ಏರು ಚಂದ್ರ ಅಂಕಲ್ ಬರಡು ಬರಡು ಯಾರು ಹೋಯ್ಲಿ ಚಂದ್ರಕಾಂತ್ ನಡಿಗೆ ಎಸ್ ಯಾನ್ ಊ ಲೈನ್ ಬಂದು ಪನ್ಪೆ ತರಿಕೆರೆ ಚರಂಬುರಿ ಮಾತ ಬೊರ್ಚಿ ಯಾನ್ ಬೇತ ಲೈನ್ ಪನ್ಪೆ ಆ ಪನ್ಪುನ ಲೈನ್ ಪಂಡಾಂಡೀರ್ ಪನ್ಪರತ ಅತ್ ಎಲ್ಲೆ ಬನ್ಲಿ ಎಸ್ ಲೈನ್ ದಾರ ಪನ್ಪಂಡ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಆಗ್ತದೆ ಆಪುಂಡು ಆಪುಂಡು ಆ ಬೇತ ಕೊರಡ ಪಂಡ ರೆಡ್ ಲಾರಿ ಬ್ಲೂ ಲಾರಿ ಅವಾ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ಜಾಸ್ತಿ ಏರ್ ಪನ್ಪರಕ್ಕೆ ವಿನ್ ಆಪೇರು ಅರ್ಥ ಆಪುಲಕ್ಕೆ ಇಪ್ಪುಡು ಲೈನ್ ಅವತಾ ಎಸ್ ಸ್ಟಾರ್ಟ್ ರೆಡ್ ಲಾರಿ ಬ್ಲೂ ಲಾರಿ ಲಾರಿ ರೆಡ್ ಲಾರಿ ಬ್ಲೂ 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 ಲಾರಿ
red lorry, blue lorry, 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 red lorry, blue lorry. Lorry, blue line. Lorry, blue line. ತಾರೀಕೇರಿ ಏರಿ ಮೇಲೆ ಮೂರು ಕಾರಿ ಏನು ಪನ್ನಿ ಹೋವ ಆರು ಪನ್ನಿ ಹೋವ ಮಲ್ಲಿ ಜಿಮಗ್ಲಿಗೆ 4 ಜನಕ್ಕೆ ಒಂದು ತಾಟಿ ಜೋರಾಯಿನ ಬರೋದ ಟ್ರೈ ಮಂದಿರ 4 ಜನ ಅಲ್ಲ ಮೇರೆಗೊಂದು ಜೋರು ಕೂಡ ಜೋರ್ ತಾಟಿ ಬರೋದು ಜೋರು ಗಟ್ಟಿ ಕಾಲ ಬಿದ್ದಿರ್ತದೆ ಎಂಕ ಮೂಡು ಕೆ ಬೇಲಜಿ ಕೂಡ ನಾನು ಹೋಸ್ಟಿಂಗ್ ಉಂಡೆ ಎಸ್ ಥ್ಯಾಂಕ್ ಯು ಇಡ್ಲಿ ಬೈಪುನಿ ಎಸ್ ಕರೆಕ್ಟ್ ಆನ್ಸರ್ ತಿರ್ತ ಕಂಡಿಡ ನೀರು ಮಿತ್ತ ಕಂಡಿಡ ಬುಲೆ ಬಂದು ಬಂಡ ತಿರ್ತಿಡು ಅಡ್ಡರೆಪ್ಪುಡು ತೊಂದರು ತಿರ್ತಿ ನೀರು ಪಾರ್ದೀಪ ಮಿತ್ರ ಅಟ್ಟಿದ್ ನಮ್ಮ ಇಡ್ಲಿ ಬೈಪಾವ ಅಡ್ಡೆ ಬೈಪಾವ ಬುಲೆ ಬಂದು ಪಂಡ ಫಲ ಅರ್ಥ ಅಂಡೆ ಎಸ್ ಪ್ಲೀಸ್ ಬಲೆ ಸರಿಯಾದ ಆನ್ಸರ್ ಇಡ್ಲಿ ಬೈಪುನ ಅಡ್ಡೆ ಮನ್ಕೊಂಡು ಮಾತು ಬರ್ಕೊಂಡು ಎಸ್ ಜೋರನ ಥಾಟಿ ಬರಡು ಮಸ್ತ್ ಪೊರ್ಲು ಮಂತ ನಡಪಾದು ಕೊಡ್ತೇನೆ ಜೀವಿತ ಕುತ್ತಾರ್ ಇನ್ನಿತ ಕಾರ್ಯಕ್ರಮದ ಹೋಸ್ಟ್ ಆಫ್ ದ ಪ್ರೋಗ್ರಾಮ್ ನಿರೂಪಕಿ ಮಸ್ತ್ ಪುಗಟ್ಟೆ ಪಡೆದಿನಾರು ಅಂಚನೆ ಕಲಾರತ್ನ ಅವಾರ್ಡ್ ಇಲ್ಲ ಬೇರೆ ಇಮೇರೆ ವೇದಿಕೆಗೆ ಬರ್ತದೆ ಎಂಕಲ ಎಲ್ಲಿಯ ಕಾಣಿಕೆ ನೋಡಿ ಬಂದಿ ಅಂಕ ಏನೊಂದಿಲ್ಲ ಮೇರೆಗ ಮದಿಮಾಲ್ನ ಪೊಪ್ಪ ಶ್ರೀಯುತ ಅಪ್ಪಚ್ಚು ಮೇರೆ ಕಾಣಿಕೆ ಕೊಡ್ದು ತಮ್ಮನ ಬಲ್ಮನ್ ಮಾಡ್ಕೊಂಡು ಬಂದ್ವಿ ದೇವರ ಮೇಲೆ ನನಲಾತ ಮಲ್ಲ ಮಲ್ಲ ವೇದಿಕೆಗೆ ಕೊನದು ಎತ್ತವಾಡು ಬಂದಕ್ಕೆ ಏನೊಂದು ಇಂಥ ಕಾರ್ಯಕ್ರಮ ಪೊರ್ಲು ಮಂತ್ ಕೊರ್ನೆಕ್ ಮಸ್ತ್ ಮಸ್ತ್ ಸೊ ಗೈಸ್ ಆಂಡ್ ಈವೆಂಟ್ ಆಣಿಗಳು ತೂದಿಪ್ಪರ್ ಬರ್ಸ ಬತ್ತನ್ನು ಕೂಡ ಆಡ್ತಾಡ ಅದು ಕೆಲವು ಗೇಮ್ಸ್ ಗೊಬ್ಬರ ಆಜಿ ಲೇಟ್ ಆಗಿರ್ದ ಅವ್ರ ತೆಕ್ಕಿದಾಡ್ಯ ಹೋಸ್ಟಿಂಗ್ ಆಗ್ತಿಲ್ಲ ಖುಷಿ ಆಂಡ್ ಎಂಕ್ಲ ಖುಷಿ ಆಂಡ್ ಅನ್ನ ಗೇಮ್ ಗೊಬ್ಬರ ಒಂಚೂರು ಮಸ್ತ್ ಜಾಲಿ ಆಯ್ತು ಮళ్ళీ ಜಿ ಹಾಂಡ್ ಇಂಥ ಬ್ಲಾಗ್ ನೀಡಿ ಮುಖ್ಯತಂದು ನಾನು ಕಿನ್ನೆ ಆಡಿಪ್ಪು ಗೊತ್ತಿದ್ದೀನಿ ಕುದ್ದೊಂಡ ಕಿನ್ನೊಂಡ ಅಂತ ಮಂತೊಂದು ಪೋತೆ ಮೂರು ವಿಡಿಯೋ ಅಂತಂದು ಪೋತಾರೆ ಒಂದಿಲ್ಲ ಪಾಪಕ್ಕೆ ದೇವರು ಕೊಟ್ಟ ಅನ್ಯ ಬೈಕೆಲ್ಲ ತಂದು
ಎಂಕ್ಲಿಗೆ ಒಳ್ಳೆ ಏಪ್ ಇಲ್ಲ ಡೆತ್ತಿಜಿ ಬಂದ ನಿಂಕು ಮೂಲೆ ಎತ್ತ ನಿಂಕು ಸಮಾಧಾನ ಇಜ್ಜಿ ಮಾರಯ್ಯ ಗಂಟೆ ಬಾಡು ಸೊ ಗಂಟೆ ಓವರ್ ಬಿದ್ದಿರಲ್ಲ ಸೊ ನನ್ನ ಏನು ಹೋಯ್ತು ವಿಡಿಯೋ ಎಲ್ಡಮ್ನ ಗೊತ್ತಾ ಒಂದು ಅದು ಎಸ್ ಟಾಟಾ ಟಿಕ್ಕಿರುವ ಬಸ್ ನಿಕ್ಲ ಹೋಸ್ಟಿಂಗ್ ಇತ್ತು ಬುಕ್ ಮಾಡ್ಪ್ಲೇ ಏನದು ಬೇಗ ಬರ್ಪ ಇಂಕಿರ್ಲಿ ಗೊತ್ತಿ ಬರ್ಪಲ್ಲಿ ಚಲ ಅಂದ್ರೆ ಎಸ್ ಟಾಟಾ ಟಿಕೆಟ್ ಸಿಯ ಬಾಬಾಕಿ ನನಗಿಲ್ಲದ ಬ್ಲಾಗ್